monetization and enna ee channel idu bega monetization ayare karana sachinanni tripta atmaloppadu thaitu poyinaloppadu. Welcome back to DH vlog. Enchalaru purakula na background tule enchundu tojina alle engla room pasa screen paardedu first time engla room ni pasa screen vaidundu walk light madakella boditna illa sari man paadidu yani inta vlog dala mammonda enna channel unnatte monetization and monetization panda monetization adittundu ಐದು ಬೊಕ್ಕ ಪಿನ್ ಒಂಜಿ ಕಡಪುರ ಇರುತ್ತೆ ಅವು ಪಿನ್ ಎಂಕ್ 4 ತಿಂಗಳಾಂಡಲ್ಲ ಎಂಕ್ ತಿಕ್ಕಿಜಿ ಐದು ಬೊಕ್ಕ ಯಾನ್ ಅಕ್ಲೆ ಮೇಲ್ ಪಾಡಿ ಅಕ್ಲೆ ಫಾಲೋ ಅಪ್ ಮಂತೆ ಅಕ್ಲ ಚಾಟ್ ಮಂತೆ ಅಕ್ಲ ಲಾಸ್ಟ್ ಫೈನಲ್ ಅಕ್ಲ ದಾದ ಬಂದಿರು ಇದು 4 ಸರಿ ಅಟೆಂಡ್ ಮಂತರತ್ತೆ ನನ್ನ ಅಕ್ಲು ಮೇಲ್ ಥ್ರೂ ಅಕ್ಲೆಗು ಎಂಕಲ್ನ ಐಡೆಂಟಿ ಪ್ರೂಫ್ ಕಡಪುಡು ಬಂದಿರು ಐಕ್ಯ ಅಂದಾದ ಮಂತೆ ಫಸ್ಟ್ ಏನು ಐಡೆಂಟಿ ಪ್ರೂಫ್ ಮುಲ್ಪದ ಐಡೆಂಟಿ ಪ್ರೂಫ್ ಮಂಟ ಫಸ್ಟ್ ಎವರೇಜ್ ಸೈಡ್ ಉಂಡು ಐನ್ ಸೆಂಡ್ ಮಂತ್ ಬಂದಿರು ಒಂದು ನೀರಿನ ಮೇಲಿಂಗ್ ಅಡ್ರೆಸ್ ನೆಕ್ಲ ಮ್ಯಾಚ್ ಆಪುಜಿ ಬಂದು ಬೊಕ್ಕದಾದ ಮನ್ಪುನು ಬೊಕ್ಕದಾದ ಮಂತ್ ಬಂಡ ಬ್ಯಾಂಕ್ ಅಕೌಂಟ್ ಸ್ಟೇಟ್ಮೆಂಟ್ ಕಡಪುರಿ ಆ ಬ್ಯಾಂಕ್ ಅಕೌಂಟ್ ಸ್ಟೇಟ್ಮೆಂಟ್ ಎಲ್ಲ ಎನ್ನ ಅಕೌಂಟ್ ಪುದರುಂಡು ಅಂಡ್ ಅಡ್ರೆಸ್ ಫುಲ್ ಅಡ್ರೆಸ್ ಇಜ್ಜಿ ಮಸ್ತ್ ಪೋಯ್ದೆ ಬೇಜಾರಂಡು ಮಸ್ತ್ ಭಂಗ ಬತ್ತಂಡು ಐದು ಲಾಸ್ಟ್ ಫೈನಲ್ ಆದ ಮತ್ತೆ ಬ್ಯಾಂಕ್ ಅಕೌಂಟ್ ಸ್ಟೇಟ್ಮೆಂಟ್ ಎಡಿಟ್ ಮಂಪರ್ ಆಪಣದು ಎಡಿಟ್ ಮಂಪರ್ ಪೋಯಿಜ್ಜಿ ಆಂಡ್ ಆ ಬ್ಯಾಂಕ್ ಅಕೌಂಟ್ ಪೋರ್ಟಲ್ ಪೋನಾಗ ಐಟ್ ಒಂಜಿ ಆಪ್ಷನ್ ಉಂಡು ಮ್ಯಾನೇಜ್ ಅಡ್ರೆಸ್ ಫುಲ್ ಆ್ಯಂಡ್ ಡೀಟೇಲ್ ಅಡ್ರೆಸ್ ಪಾಡಿಯೇ ಐನ ಆನಿಯೇ ಎಡಿಟ್ ಮಂತೆ ಟೈಪ್ ಮಂತ್ ಪಾಡಿಯೇ ರಾತ್ರಿ ಗಡಪುದು ಕಾಂಡಲಕ್ಕ ತುನಗ ಅಕ್ಲ ಮೇಲ್ ಬರ್ತಿತ್ತನೆ ಇವರು ಚಾನಲ್ montized and address verify ಆಂಡ್ ಬಂದ ಒಂಜಿ ಬಾರಿ ಖುಷಿದ ಸಂಗತಿ ಇದಕ್ಲೆ ಬಂದಿತ್ತೇನು ಪನ್ಪೆ ಬಂದು ಚಾನಲ್ monetization ಆಂಡ ಪನ್ಪೆ ಬಂದು ಇದು ಇಂಕ್ ಮಸ್ತ್ ಒಂಜಿ ಖುಷಿದ ವಿಷಯ ನನ್ನ ದಾದ ನೆಕ್ಲ ಸಪೋರ್ಟ್ ಬೋರ್ಡ್ ಇಂಕ್ ಅಂಚೆನೆ ಬ್ಲಾಗ್ ಪಾಡೊಂದುಪ್ಪೆ ಇಷ್ಟತ್ನಾಗ ತೂಲೇಶದಗಳು ತೂ ಒಂದೇ ಫುಲ್ ಇಂಕ್ ದಾದಿಜ್ಜಿ ಆಂಡಲ ಮಸ್ತ್ ಸಪೋರ್ಟ್ ಬರೋದುಂಡು ಬಂದ ಯಕ್ಷಗಾನದ ವಿಡಿಯೋ ಇಂಕ್ ಮಸ್ತ್ ಸಪೋರ್ಟ್ ಕೊಯ್ಯೋರು ನಿಕ್ಲು ಸಬ್ಸ್ಕ್ರೈಬರ್ ಎಲ್ಲ ಜಾಸ್ತಿ ಆಯ್ತು ಇಂಕ್ ಖುಷಿ ಆಂಡು ಯಾನಡೆ ಪೋಯರ್ಲ ಒಂಜಿ ಎನ್ನಂದೆ ಪೋಯಿನಿ ಇಂಕ್ ಒಂಜಿ ಅಣ್ಣ ಸಚಿನ್ ಪಂದುಲ್ಲೇರು ಆರ್ಪಂಡಿನಿ ಪೋಲ ಬಂದು ಅಂಚೆ ಪೋಯೆ ಎಲ್ಲಿ ಮಟ್ಟ ಬ್ಲಾಗ್ ಮಂತೆ ಅಲ್ಪದಲ್ಲಿ ಮಾತಾಡಲ್ಲ ಇಂಕ್ ಸಪೋರ್ಟ್ಲ ಮಂತೇರು ಆಂಡ ಇಂಕ್ ಖುಷಿ ಆಂಡು ಅಂಚ ಅವೇ ಒಂಜಿ ಎಲ್ಲೇ ವಿಚಾರ ಪಂಡ ನಿಕ್ಲಿಗಿತ್ತೆ ಒಂಜಿ ನಾನು ಬ್ಲಾಗ್ ಇಲ್ಲೇ ಕಿನ್ನೆ ಬ್ಲಾಗ್ ಮಂತೀನಿ ಎನ್ನ ಚಾನಲ್ monetization ಆಂಡ್ ಅವು ಇಂಕ್ ಬೊಕ್ಕ ಪಿರೊಂಜಿ ಈ ಚಾನಲ್ monetization ಆಯ್ದಾರ ಈತ್ ಬೇಗ ಎನ್ನ ಈ ಚಾನಲ್ ಈದ್ ಬೇಗ monetization ಆಯರೆ ಕಾರಣ ಸಚಿನನ್ನೇ ಆನಿ ಬತ್ತಿಜ್ಜಿಂದ ಎನ್ನ ಸಬ್ಸ್ಕ್ರೈಬರ್ ಈ ಜಾಸ್ತಿ ಆತು ಆಂಡ ಆದ ಟೈಮ್ ತೊಂದು 6-17 1,000 ಸಬ್ಸ್ಕ್ರೈಬರ್ ಪ್ಲಸ್ ಆಂಡ್ ಹೊರಾನೆ ಬೊಕ್ಕ ವ್ಯೂಸ್ 30,000 ವ್ಯೂಸ್ ಬತ್ತನಾರ ಮೀಟ ಇನ್ನ ಕೂಡಲೇ ಆ ವ್ಯೂಸ್ ಎಂಕ್ ಎನ್ನ ಚಾನಲ್ದ ವಾಚಿಂಗ್ ಹವರ್ಸ್ ಉಂಡದೆ 4,000 ವಾಚಿಂಗ್ ಅವರ್ಸ್ 3,600 ವಾಚಿಂಗ್ ಅವರ್ಸ್ ಆರ್ನೆಟ್ ಆಯಿನಿ ಅವಿಟ್ಟು ಇಂಕ್ ಭಾರಿ ಖುಷಿ ಆಂಡ್ ಥ್ಯಾಂಕ್ಸ್ ಟು ಸಚಿನ್ ಅನ್ನ ಶಟರ್ ಬಾಕ್ಸ್ ಸಚಿನ್ ಅನ್ನನೆ ಕೇರ್ಲತ್ ಆರು ಬತ್ತನೇ ಇಂಕ್ ಮಸ್ತ್ ಉಪಕಾರ ಆಂಡ್ ಬೊಕ್ಕದಾದ ವಿಶೇಷ ಪಂಡ ಅಂಚನೆ ಸಚಿನ್ ಅಂಜಿ ಹೊಸತ್ತು ಆಲ್ಬಮ್ ಸಾಂಗ್ಲ ಒಯ್ದೇನು ಭಾರಿ ಶೋಕ ಆಯ್ತು ಸಚಿನ್ ಅನ್ನ ಇಂಕ್ಲು ಕೊಡೆತ್ತದು ಏನು ಶೇರ್ ಮಂತ್ ಮಾಸ್ತರಗ್ಲ ಮಸ್ತ್ ಖುಷಿ ಆಂಡ್ ಇಂಕ ತೂದು ನಮ್ಮ ತುಳು ಯೂಟ್ಯೂಬರ್ ಒಂಜಿ ಆತ್ ಲೆವೆಲ್ ಪೋದು ಒಂಜಿ ಭಾರಿ ಶೋಕದ ಸೂಪರ್ ಆದನು. ಥ್ಯಾಂಕ್ ಯು ಸೋ ಮಚ್ ಸಚಿನ್ ಏರ್ನ ಬ್ಲಾಗ್ ಇಂಚೆನೆ ಬರೋದು ಉಪ್ಪಡು ಎಂಕ್ಲೆಗಳ ಇದೊಂದು ಇನ್ಸ್ಪಿರೇಷನ್ ಆದುಲ್ಲರು ಏರ್ಲ ದಾದ ಬೋಟ್ನ ಪನಾಡು ತೃಪ್ತ ಆತ್ಮಲೊಪ್ಪಡು ಥೈತು ಪೋಯಿನಲೊಪ್ಪಡು ನಮಕ್ ಬರ್ಚಿ ಇದನ್ನ ಬ್ಲಾಗ್ ಇಂಚೆನೆ ಬರೋದು ಉಪ್ಪಡು ಎಂಕ್ಲ ಸಪೋರ್ಟ್ ಆ್ಯಪಲ್ ಉಂಡು ಎಂಕ್ಲಿಗೆ ಸಪೋರ್ಟ್ ಮಂತದಾರು ಅವು ಒಂಜಿ ನೆನಪು ಮಳೆಪರ ಇಜ್ಜಿ ಎಂಕ್ಲ ಮುಲ್ಪ ಮಸ್ತ್ ಜನ ಯೂಟ್ಯೂಬರ್ ಉಳ್ಳೇರು ಅಕ್ಲೆಗಳು ಮಾತಾಡಿನ ಸಪೋರ್ಟ್ ಬೋರ್ಡು ಮಸ್ತ್ ಜನ ಉಳ್ಳೇರು ಯಾನು ಚಾನಲ್ ಸ್ಟಾರ್ಟ್ ಮಂತಿತ್ತೆ 1 ವರ್ಷ 2 ತಿಂಗಳ ಆಂಡಲ ಕರೆಕ್ಟ್ ನೀವು ವ್ಲಾಗ್ ಮನ್ಪುಗ ಬಂದು ಏನು ಸ್ಟಾರ್ಟ್ ಮಂತೀನಿ ಒಂಜಿ 6-7 ಮಂತ್ದು ಬೊಕ್ಕ ಇಂಕ್ಲ ಕ್ರಿಕೆಟ್ ಗ್ರೌಂಡ್ ಇಂಕ್ಲ ಜವನಿಯರು ಮಾತ ಸೇರ್ದು ಇಟ್ಲ ಅಪ್ಪು ಶೆಟ್ಟಿ ರಿತು ಅನ್ನೆ ಮಸ್ತ್ ಜನ ಉಳ್ಳೇರು ಏರನ್ನು ದೋರೆ ಶೈಲು ಬಾಯ್ ಮಸ್ತ್ ಜನ ಉಳ್ಳೆ ಮಾತ್ರ ಸಪೋರ್ಟ್ ಮಂತಿನೇಟ್ ಇಂಕ್ ಒಂಜಿ ಚಾನಲ್ ಒಂಜಿ ಗ್ರೋತ್ ತಿಕ್ಕೊಂಡು ಮಾತ್ರ ಎಲ್ಲ ಸಪೋರ್ಟ್ಲ ಮಂತೇರು ಅಂಚನೆ ಬೊಕ್ಕದಾದ ಬನೋಲಿ
ಬೊಕ್ಕ ಫಸ್ಟ್ ಒಂಜಿ ಮರತು ಬಿಡಿಯೆ ಎನ್ನ ಫ್ಯಾಮಿಲಿ ಮುಲ್ಪ ದುಬೈ ಒಂಜಿ ಎಂಕ್ಲ ಫ್ಯಾಮಿಲಿ ಉಂಡು ಕಸಿನ್ಸ್ ಅಕ್ಕಲ್ ಮೂಲ ಇಜ್ಜಿಂದ ಯಾನು ಈ ಬ್ಲಾಗ್ ಮಂಪ್ನ ಪ್ಲ್ಯಾನ್ ಇಜ್ಜಂಡು ಅಲ್ಪದ ಅಕ್ಕನೇ ಇಂಕ ಪಂತೀನಿ ಫಸ್ಟ್ ಒಂಜಿ ಬ್ಲಾಗ್ ಮಂತ್ ಇಂಕ್ಲ ಇಂಚಿನ ಒಂಜಿ ವೀಡಿಯೋ ಪಾಡ್ದ ಬೊಕ್ಕ ತೂಲ ಎಂಚ ಆಪುಂಡು ಯಾರು ಪಂಡಿನಕ್ಕೆ ಸ್ಟಾರ್ಟ್ ಮಾಡ್ತೀನಿ ಅವು ಎಡ್ ಸಕ್ಸಸ್ ಆಂಡು ಆ ದುಬೈ ಫ್ಯಾಮಿಲಿಗೆ ಮಲ್ಲ ಥ್ಯಾಂಕ್ ಯು ಪನೋಲಿ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಲು ಇತ್ತಿನೇಟ್ ಯಾನ ಬೊಕ್ಕ ಅಡೆ ಪೋಯಿನೇ ಬೊಕ್ಕನೆ ಕ್ರಿಕೆಟ್ ಗೊಬ್ಬರ ಅಡೆ ಗ್ರೌಂಡ್ ಪೋಯಿನಿ ಅಲ್ಪ ಇತ್ತಿನಕ್ಲು ಮಾತಾಡಲಿ ಮೀಟ್ ಆದ ಅಕ್ಲೊಟ್ಟಿಗೆ ಬ್ಲಾಗ್ ಮಾಡ್ತದ್ದು ಆ ಒಂಜಿ ಖುಷಿಯೇ ಬೇತ ಎಂಕ್ ಅರ್ನಿಂಗ್ ಬಕ್ಕದ ವಿಷಯ ಅಂಡ ಎಂಕ್ಲ ಅವು ನೆನಪುಂಡತ್ತೆ ಅವು ಯೂಟ್ಯೂಬ್ ಯಾಪಗಳುಂಡು ಅವು ಮೇನ್ ತಿಂಗಳು ಮೈಂಡ್ ಉಡುಪೋಡು ನಮ್ಮ ಒಂಜಿ ಬ್ಲಾಗ್ ಮಂತಂಡ ಅವು ನೆನಪಿಗೂ ಬರ್ಪುಣತೆ ವರ್ಷ ಕಟ್ಟಲ ಬೊಕ್ಕ ಮಲ್ಲಾನಗರ ಆ ವಿಡಿಯೋ ತೂದು ಗಮ್ಮತ್ತು ಮಂಬುನ ಒಂಜಿ ಖುಷಿಯೇ ಬೇತ ಇತ್ತೆ ಗೊತ್ತಾ ಒಂದು ಅಂಚೆ ಮಲ್ಲ ಇವಾಗ ಎಂಕ್ಲ ಆ ವಿಡಿಯೋ ತೋನಾಗ ಎಂಕ್ಲೆ ತೆಲಿಪರ ಬರು ಅಂಚಾದ ಬೇದಲ್ಲ ವಿಶೇಷ ಪನೋಲಿ ವಿಶೇಷ ಅಂಚೆ ಎಂಕ್ಲ ಇನ್ಸ್ಟಾಗ್ರಾಮ್ ಫಾಲೋವರ್ಸ್ ಉಳ್ಳೇರು ಬೊಕ್ಕ ಫೇಸ್ಬುಕ್ ಉಳ್ಳೇರು ಎನ್ನ ಸ್ಕೂಲ್ ಫ್ರೆಂಡ್ಸ್ ಅವರು ಎನ್ನ ಊರು ಇಲ್ಲದ ಅಲ್ಪದ ಮಾತು ನೇಬರ್ಸ್ ಅವಲಿ ಅಕ್ಲು ಮಸ್ತ್ ಸಪೋರ್ಟ್ ಬಂದ್ರಲ್ಲೇರು ಎನ್ನ ಯಾನು ಒಂಜಿ ಶೇರ್ ಮಂತನ ಅಕ್ಲ ಇನ್ನು ಇನ್ಸ್ಟಾಗ್ರಾಮ್ ನೇಟ್ ಅಕ್ಲ ವಾಟ್ಸಪ್ ಸ್ಟೋರಿ ಪಾಡ್ನ ಅವಲಿ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಮಸ್ತ್ ಉಳ್ಳೇರು ಏನು ಒರೇ ಪುದರ್ ದೆತ್ತಿನ ನಾವೊಂದು ಮಾತ ಸಪೋರ್ಟ್ ಮಂತ್ ನೇತ್ರ ಹತ್ರ ಎನ್ನೊಂಜಿ ಚಾನಲ್ ಎಡ್ಡೆ ಲೆವೆಲ್ ಉಂಡು ಎಂಕ್ ಬೇಜಾರು ಏತ್ ಜನ ತೂಪೆ ವ್ಯೂಸ್ ಬರಡುಗುಲ್ಲಾಡು ಎಂಕ್ ಏನ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕನಾಡು ಚಾದು ಇಂಚೆನೆ ಸಪೋರ್ಟ್ ಮಂತಂದು ಉಪ್ಪುಲಿ ಯಾನಲ್ಲ ಒಂಜಿ ಕಂಟೆಂಟ್ ಹಿಂಗೆ ಗೊತ್ತಿದ್ದಿ ಹೆಂಗೆ ಕಂಟೆಂಟ್ ಬಂದು ಓದ್ ಎಂಚ ದಿಕ್ಕು ಬ್ಲಾಗ್ ಮಾಡಿ ಉಡ್ಪು ಮೂಲ ಯಕ್ಷಗಾನ ಬಂತೆ ಸತೀಶ್ ಪಟ್ಲ ದಿಕ್ಕಿರು ಅರೆಂಡು ಪಾತರ್ಪಾಯ ಅಂಚಾದ ಎಡ್ಡೆ ವ್ಯೂಸ್ ಪೋಂಡು ಒಂತೆ ಮತ್ತೆಲ್ಲ ಒಂಜಿ ಆ ಕಮೆಂಟ್ಸ್ ತೂನಾಗ ಹಿಂಗೆ ಕಮೆಂಟ್ಸ್ ಏರ್ ಜನ ಏತ್ ಪಾಟ್ನ ಹಿಂಗೆ ಖುಷಿ ಆಪುಣ ಅವ್ನು ಕಮೆಂಟ್ಸ್ ತೂನಾಗ ಏತ್ ಖುಷಿ ಆಪುಣ ಮಂಡ ಒಂಜಿ ಕ್ಯಾನ್ ಕೆಲವರು ಸತ್ಯ ಮಾಡ ಕೆಲವರಿಗೆ ಕ್ಯಾನ್ ಮೆಸೇಜ್ ಅಂತ ಬಂದಲ್ಲಿ ಕಮೆಂಟ್ಸ್ ಪಾಡ್ಲೆ ಅಂತ ದಾದ ಅಂಬುನು ಕೆಲವರು ತೂಪೇರು ವಿಡಿಯೋ ಅನ್ನ ಕಮೆಂಟ್ಸ್ ಮಾಡಿ ದಾದ ಪಾಡು ಅಂದಾಕ್ಲೆ ಮಂಡಿ ಉಪ್ಪುನು ದಾದ ಒಂಜಿ ಹಾರ್ಟ್ ಸಿಂಬಲ್ ಪಾಡ್ಲಿ ಥಮ್ಸ್ ಅಪ್ ಪಾಡ್ಲಿ ಎಂಚಿಲ ಪಾಡ್ಲಿ ಇಂಕ್ಲೆ ತೂನಾಗ ಕಮೆಂಟ್ಸ್ ನಂಬರ್ ಆಫ್ ಕಮೆಂಟ್ಸ್ ತೂನಾಗ ಖುಷಿ ಆಪುಂಡು ಲೈಕ್ಸ್ ಒತ್ತೋರು ಅವ್ರು ತಂದರೆ ಜಿಂಕ್ ಖುಷಿ ಉಂಡು ಹಿಂಚಿನ ಸಪೋರ್ಟ್ ಬಂದದ್ದು ಪ್ಲೇ ಬೊಕ್ಕದಾಲ ಇಜ್ಜಿ ಪಂಡ್ರೆ ನಾನು ಪಂಡ್ರೆ ಎತ್ತನಲ್ಲ ನೆಕ್ಸ್ಟ್ ಬ್ಲಾಗ್ ಒಂಜಿ ಕರೆಕ್ಟೆಡ್ ಪನ್ಪೆ ಎನ್ನ ಲೈಫ್ ಸ್ಟೈಲ್ ಊರದ್ದು ದುಬೈ ಮುಟ್ಟ ಬರ್ಪುನ ಒಂಜಿ ಸ್ಟೋರಿ ನಿಕ್ಲೆ ಒಂಜಿ ಎಡ್ರಿದ್ದು ಪನ್ಪೆ ಈತೆ ಎನ್ನ ಬ್ಲಾಗ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಗ್ಲ ಸಪೋರ್ಟ್ ಮಂತೊಂದು ಉಪ್ಪಲೆ ಇಂಚೆನೆ ಯಾನಿಕ್ಲೆಗ್ ಎಡ್ಡೆ ಕಂಟೆಂಟ್ ಕನ್ನೊಂದು ಉಪ್ಪೆ ಅಂಚೆನೆ ನಾನು ಊರಿಗೆ ಬರ್ಕೊಂಡು ಒಂಜಿ ಪ್ಲ್ಯಾನ್ ಉಂಡು ತೂಕ ದೇವರ ಎತ್ತಾಂಡ ಎಡ್ಡೆ ಬರ್ತದೆ ದಸರಾ ಆಗೋದು ದಸರಾ ಒಂಜಿ ಎಡ್ಡೆ ವೀಡಿಯೋ ಬಂದ್ಪಡೊಂದು ಪ್ಲ್ಯಾನ್ ಉಳ್ಳೆ ಮಾತಾಡಲಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸಿ ಯು ಇನ್ ದ ನೆಕ್ಸ್ಟ್ ಬ್ಲಾಗ್ ಒಂದು ಇನಿ ರಾತ್ರಿ ಬುಡ್ಪುನ ಪ್ಲ್ಯಾನ್ ಉಳ್ಳೆ ಹೆಚ್ಚಿ ಬಾಯ್ ಬಾಯ್.